ಹಾಯ್ ಫ್ರೆಂಡ್ಸ್, ಏನು ಚೊಲ್ಲರು ಇನಿ ನಮ್ಮ ಕಡಲೆ ಮನುಲಿ ಸುಕ್ಕ ಮಲ್ಪುಗ ನಮ್ಮನ ಊರ್ದ ಓವೇ ಫಂಕ್ಷನ್ ಆವಡು ಕಡಲೆ ಮನುಲಿ ಇಜ್ಜಿಡ ಐಕ್ ಪೊರ್ಲೆ ಇಜ್ಜಿ ಕಡಲೆ ಮನುಲಿ ಇಷ್ಟ ಆವಂದಕ್ಕುಲ್ಲ ಏರ್ಲ ಇಪ್ಪಾಯರು ಆತು ಎಡ್ಡೆದ ಒಂದೊಂಜಿ ವೆಜ್ ರೆಸಿಪಿ ಎಂಚ ಮಲ್ಪನೊಂದು ತೂಕಬಲೆ ಮೂಲು ಏನು ಕಡಲೆದ ತುಂದ ಒಂಜಿ 100 ಗ್ರಾಮ್ ದಾತು ಒಂದೊಂಜಿ 2 ಗಂಟೆ ನಾನು ನನೆಯವರೆ ಪಾಡ್ದೆ ಇತ್ತೆ ಒಂದು ಕಡಲೆದ ನೀರು ದೆತ್ತದು ನಮ್ಮ ಕುಕ್ಕರ್ಗೆ ಪಾಡ್ಗ ಒಂಜಿ ಚಮಚದಾತು ಉಪ್ಪು ಪಾಡಿಯನ್ ಮೂಲು ಇತ್ತೆ ಒಂಜಿ ಲೋಟೆ ನೀರು ಪಾಡ್ದು ನಮ್ಮ ಕುಕ್ಕರ್ನ ಸಿಟಿ ಬರ್ರೆ ದೀಕ ಮೂಲೊಂಜಿ ಆಜಿ ಸಿಟಿ ಬರಡು ಕುಕ್ಕರ್ ಇತ್ತೆ ನಮ್ಮ ಮೂಲು ಮನೋಲಿನ ಬೇಪಗ ಮೂಲೊಂಜಿ 100 ಗ್ರಾಮ್ ದಾತು ಮನೋಲಿ ಆನಿಂಚ ಮೂರ್ದು ದೀತೆ ಉದನೆತ್ತೆ ಒಂಜಿ ಬಾಜನಗು ಪಾಡಿಯೆ ಒಂಜಿ ಕಪ್ ದಾತು ನೀರು ಪಾಡ್ದು ಒಂದು ಚಮಚ ಉಪ್ಪು ಪಾಡ್ದು ಉದನೆತ್ತೆ ಬಾಯಿ ಮುಚ್ಚಿದು ಬೇಯರ ದೀಕ 15 ನಿಮಿಷ ಒಂದು ಬೇಯೋಡು ಮನೋಲಿ ಬೇರೆ ಅಂತ ಟೈಮ್ ತಾಗುಡು ಇತ್ತೆ ಸಾಮಾನು ಪೊತ್ಪುಗ ಚೂರು ಎಣ್ಣೆ ಪಾಡಿಯ ಮೂಲು ನೆಕ್ ಕೊತ್ತಂಬರಿ ಇಡಿ ಒಂಜಿ 1/4 ಚಮಚದಾತು ಜೀರಿಗೆ ಒಂಚೂರು ಮೆತ್ತೆ ಬೊಕ ಐನಾಜಿ ಕೆಂಪು ಮುಂಚಿ ಈತಿನ ಪಾಡ್ದೊಂಚೂರು ಫ್ರೈ ಮಲ್ಪುಗ ಫಸ್ಟ್ಗೆ ನಿಕ್ಲಿಗೆ ಮುಂಚೆ ಹೆಚ್ಚ ಪೊಡಂಡ ಪಾಡೋಲಿ ಖಾರ ಬುಡುತ್ತಂಡ ಮೂಲು ಬೇವ್ರ ಸೊಪ್ಪು ಪಾಡಿಯವಂತೆ ಬೇವ್ರ ಸೊಪ್ಪು ಪಂಡ ಲಾಯ್ಕ್ ಪರಿಮಳ ಬರ್ಪುಂಡು ಮಸಾಲ ಬೋಂಡ ಉರ್ದ ಬೆಳೆಲ್ಲ ನಿಕುಲು ಪಾಡೋಲಿ ಈತೇನು ಮೂಲು ತಾರಾಯಿ ಪೊತ್ತುದು ತೊನ್ವೆ ಒಂಜಿ ಕಪ್ ದಾತು ತಾರಾಯಿ ಪಾಡ್ದೆ ತಾರಾಯಿಲ್ಲ ಅಂಚಿನ ಲಾಯ್ಕಡು ಫ್ರೈ ಮಲ್ಪೊಡು ಸರಿ ಬ್ರೌನ್ ಆವಡು ತಾರಾಯಿ ಕಲರ್ ಕಂದು ಬರೋಡು ತಾರಾಯಿ ಪೊತ್ತುದಾಂಡು ಇತ್ತೆ ನಮ್ಮ ಕಡೆವರೆ ಒಂದಿನ ಪಾಡ್ಗ ಫಸ್ಟ್ಗೆ ಅನು ಮೂಲು ಮಿಕ್ಸಿ ಜಾರಕ್ಕೆ ಪೊತ್ತುದಿನ ಸಾಮಾನು ಪಾಡೊಂದುಲ್ಲೆ ಫಸ್ಟ್ ಸಾಮಾನು ನಮ್ಮ ಪೊಡಿ ಮಲ್ತೊನ್ಗ ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ಗ 1/4 ಚಮಚ ಇತ್ತಲ್ಲಿ ಒಂದು ಇಂಚ ಪೊಡಿ ಮಲ್ಪುಗ ಇತ್ತೆ ಅನು ತಾರಾಯಿ ಪಾಡೊಂದುಲ್ಲೆ ತಾರಾಯಿ ಪಾಡ್ದು ಹೆಚ್ಚ ಕಡೆಯರೆ ಬಲ್ಲಿ ಖಾಲಿ ಒಂಜಿ 2-3 ಸುತ್ತು ತಿರ್ಗಂಡೆ ಯಾವು ಅಲೆ ಇಂಚ ಹೆಚ್ಚ ಸಣ್ಣಾರೆ ಬಲ್ಲಿ ಹಣ್ಣಲು ಒಂಚೂರು ಹೆಚ್ಚ ಸಣ್ಣ ಇಲ್ಲಕ ತೋಜು ನೆಂಕ್ ಮೂಲಿತೆ ಬನಲೆ ದೀತೆ ಬನಲಿಗೆ 2 ಚಮಚ ಎಣ್ಣೆ ಪಾಡಿಯ ಮಲ್ಲ ಚಮಚೋಡು ನೆಕ್ಕಿತ್ತೆ 1/2 ಚಮಚ ದಾಸಿಮಿ ಪುಡೋನಗ 4 ಬೆಳ್ಳುಳ್ಳಿ ಪಾಡ್ಗ ಗುದ್ದುದು ಬೊಕ್ಕೊಂತೆ ಬೇವ್ರ ಸೊಪ್ಪು ಇದಕ್ಕೆ ನಾನು ಒಂಜಿ ಮಲ್ಲ ನೀರುಳ್ಳಿ ಪಾಡೊಂದುಲ್ಲೆ ಸಣ್ಣ ಕೊಚ್ಚಿದು ನೀರುಳ್ಳಿನ ಫ್ರೈ ಮಲ್ಪುಗ ಸರಿ ಕಂದು ಬಣ್ಣ ಬರೋಡು ನೀರುಳ್ಳಿ ಅಲೆ ಇಂಚ ನೆಕ್ಕಿತ್ತೆ ನಮ್ಮ ಪೊಡಿ ಮಲ್ತಿತ್ತಿನ ಮಸಾಲೆನ ಪಾಡ್ಗ ಒಂಚೂರು ಉಪ್ಪು ಪಾಡಿಯೆ ಬೊಕೊಂಚೂರು ಸಕ್ಕರೆ ನಿಕುಲು ಬೋಡ್ತುಂಡ ಬೆಲ್ಲಲ ಪಾಡೋಲಿ ಮುಲ್ಪ ಒಂಚೂರು ಸ್ವೀಟ್ ಟೇಸ್ಟ್ ಬತ್ತನ ಲಾಯ್ಕ್ ಹಾಪುಂಡು ಐಕೆ ಪಾಡ್ದನು ಮುಲಿತೆ ಬೇಪಾದಿತ್ತನ ಕಡಲೆ ಮನೋಲಿನ ಏನು ಮುಲು ಆ್ಯಡ್ ಮಲ್ತೆ ಇದು ಒಂದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ಒಂದೇನು ಬಾಯಿ ಮುಚ್ಚಿದು ನಮ್ಮ ಒಂಜಿ 3 ನಿಮಿಷ ಬೇಪಾಡು ಅವು ಮಸಾಲೆ ಪೂರ ಒಯ್ತೊಂಡು ಕಡಲೆ ಮನೋಲಿ 3 ನಿಮಿಷ ಹಂಡು ತುಲೆ ಕಡಲೆ ಮನೋಲಿ ಸುಕ್ಕ ರೆಡಿ ಆತನು ಫ್ರೆಂಡ್ಸ್ ಮಲ್ತು ತುಲೆ ಎನ್ನ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.